Super. Hey, thank you. Okay, thank you. Namaste. Mani padme hum, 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 mani padme. Bye. करो बच्चा. Hello. Yes, good morning. Good morning, Bow. Enja. Bangalore. Bangalore running. Bangalore traffic ತಿಕ್ಕೊಂಡಿತ್ತೆ. ಜ್ವರ ಮುಗಿನ ಇರುವೇರ್ನಲ್ಲ. ಜ್ವರ ಉಂಡಿ ಕರ್ಮದ. ಅಂಚನೆ ಗಾಡಿ ಬಿಡು ನಿಲ್ಲುತ್ತೆ ಮನೆ ನಿಂಚಿ. ಉಪ್ಪಾಡುವಂತೆ ಊರು ಅಥವಾ ಕೋಡ ಕುಂಡು ಚಟ್ಟಿ ಬರೋ ಅರ್ಧ ಬಾರ್ದಿತ್ತು ಬಿದೈ ಜೋರು ಬಡ್ಸ ಸಂಜೆ ಪೂರ ಕೊಡಲ್ಲ ಒಂದು ಚಟ್ಟಿ ಉಲೇ ಪಾಡ್ಡು ನುಂಗರೆ ಇನ್ನು ಇನ್ನು ಪಾಡ ಚಟ್ಟಿ ಇಚ್ಚಿ ಸೊ ಟೈಮ್ 4:30 ಮ್ಯಾಪ್ ಪಾಡ್ದಿಚ್ಚಿ ಆಟಕ್ಕೆ ಬೋದು ಬೆಂಗಳೂರು ದೊಡ್ಡಗ ನೆಲಮಂಗಲ ಬೋದು ಪಡ್ಕ ಮ್ಯಾಪ್ ಗೊತ್ತು ನಿಂಗೆ ರೂಟ್ ಮಲ್ಲೇಶ್ವರಂದ ಬೆಣ್ಣೆ ದೋಸೆ ಎತ್ತನ ತಿಂದುಬೋದು ಹೋಟೆಲ್ ಉಂಡಿ ಮೂಲತ್ತು ಮೈಸೂರು ಕೇಳ್ದಿಲ್ಲ ಬಾವು ಮಿತ್ರ ಎಲ್ಲ ಕೇಳಿ ಉಂಟಿ ಬಸ್ ನೀರು ಅಯ್ಯೋ ನೀರು ಬಾವು ನೀರು ತಂಡ್ಯಾಪನು ಅಯ್ಯಯ್ಯ ಓಲಿ ಬೈ ಬಸ್ ತಿಕ್ಕೊಂದು ಜಿ ಪೋಯ್ನದು ಉಂಟದೆ ಬಾವು ಸೀದಾ ಸ್ಟ್ರೇಟ್ ಕೆನಡಾ ಸ್ಟ್ರೇಟ್ ಅಂಚಿ ಲೆಫ್ಟ್ ಅಂಚಿ ರೋಡ್ ಉಂಟು ಸೀದಾ ಬೆಂಗಳೂರು ನಾನು ಕೋಡೆ ಹೋಗ್ತೇನೆ ಕನ್ನಡ ಒಂದಿಟ್ಟು ಬರ್ತೀನಿ ಕಟ್ಟಿಂಗ್ ಒಂದು పోయి ಲೊಕೇಶನ್ వాడుందు అంచిడు తోజపాండు పోందులే మార ఎదురు యూటర్న్ తిక్క యూటర్న్ ఎదురు బెంగళూరు ఉండు వచ్చే వాళ్ళని పిరవై బెంగళూరు కట్టింగ్ వెళ్తినా ఊర్లో ఉన్నాడు బతిన ఆంధ్ర సైడ్ ఉన్ననే వంటే వచ్చాను ಸೀಸ್ ಆತನ ಗಾಡಿದ ಆ್ಯಕ್ಚುಲಿ ದಾವಣಗೆರೆ ಹಿಡಿದು 100 ಕಿಲೋಮೀಟರ್ ಬಂದಾಗ ಸೀಸ್ ಆತನ ಇಂಜಿನ್ ಅಲ್ತಿರುತ್ತೆ ರವಿ ಎಣ್ಣೆ ಮಗ ದಿನೇಶ್ ಎಣ್ಣೆ ಎಂಗಳು ಟೋಮಲ್ ತಂಪೊಂದಿಲ್ಲ ಎನ್ನ ಗಾಡಿನ ಆಲ್ಮೋಸ್ಟ್ 120 ಕಿಲೋಮೀಟರ್ಸ್ ಟೋಮಲ್ ತಂಪು ಬತ್ತ ಬೆಂಗಳೂರಿಗೂ ಅಲ್ಲೊಂಜಿ 28 ಕಿಲೋಮೀಟರ್ಸ್ ಉಂಡು ತೂಡು ನಮ್ಗೆ ಗೊತ್ತೊಂದಜ್ಜಿ 10th ಗ್ಯಾಂಕ್ ಮ್ಯಾಂಗ್ಳೂರು ಉಪ್ಪೋಡು ಎಷ್ಟು 2 ಡೇಸ್ ಉಂಟು ಅವೆಲ್ಲ ಬಂದು ನವರಾತ್ರಿ ಸ್ಪೆಷಲ್ಗೆ ಗ್ಯಾರೇಜ್ ಪೂರ ಬಂದುಂಟು ಕೊರಗಜ್ಜಲ್ಲಿ ಎಣ್ಣೆ ಒಂದು ಕರೆಕ್ಟ್ ಬರ್ತಾನೆ ಓಕೆ ತೆಗೆದು ಬೆಂಗಳೂರು ರೀಚ್ ಆತ ಸೊ CTR ಹೋಟೆಲ್ ಮಲ್ಲೇಶ್ವರಂ ಪೋನಲ್ಲ ಶ್ರೀಸಾಗರ್ CTR
ಹಾಂ ಪೋಲ್ಯಾ ಅಲ್ಪ ದುಂಬು ರೈಟ್ ದುಂಬು ಸೊ ಇಂಜಿನ್ ಸೀಸ್ ಆತಂಡು ನೀವು 125 ಕಿಲೋಮೀಟರ್ಸ್ ಗಾಡಿ ಟೋ ಮಲ್ತ ಹತ್ತೀನಿ ಜನ ಮಲ್ತು ಬೆಂಗಳೂರು ಎತ್ತಿಯ ಮೋಸ್ಟ್ಲಿ ಮೂಲ ಗಾಡಿ ರೆಡಿ ಆಪಿನ ಡೌಟ್ ಎಂಕ್ ಬಿಕಾಸ್ ಆಯ್ದು ಪೂಜೆ ಇನ್ನಿವಕ್ಕೆಲ್ಲ ಸೊ ಬಂದುಪ್ಪುಂಡು ಮೋಸ್ಟ್ಲಿ ಕುಡ್ಲ ಮುಟ್ಟಲ್ಲ ಬೈಕ್ ಟೋ ಮಲ್ಪುವ ಆ್ಯಕ್ಚುಲಿ ಬೈಕ್ ರನ್ ಆಪುಂಡು ಅಣ್ಣ ಇಂಜಿನ್ ಮಸ್ತ್ ಸೌಂಡ್ ಬರೋದುಂಡು ಆಯಿಲ್ ಲೆವೆಲ್ ಮಸ್ತ್ ಲೋ ಆಗುಂಡು ಇತ್ತು ಸೌಂಡ್ ಗೊತ್ತ ಬೈಕ್ದ ಕರೆಕ್ಟ್ ಸೌಂಡ್ ಇತ್ತ ಗೊತ್ತ ಬೈಕ್ದ ಕರೆಕ್ಟ್ ಡಬ್ಬೆ ಮಾಡಿ ಬಿಡ್ಲಿಕ್ಕೆ ಅವನು ಗುಲೈ ಒಲ್ಪಾಡು ಇಂಜಿನ್ ಸೀಸನ್ ಇಂಜಿನ್ ಪೋಂಡು ಬಾಬೇ ಸೂಪರ್ ಥ್ಯಾಂಕ್ ಯು ಹೋಗ ಥ್ಯಾಂಕ್ ಯು ನಮಸ್ತೆ ಸಚಿನ್ ಸಚಿನ್ ನಮಸ್ತೆ ಥ್ಯಾಂಕ್ ಯು ಸಚಿನ್ ನಮಸ್ತೆ ಓ ಆರಾಮ್ ಒಬ್ಬರು ಬಂದ್ರಾ ಇದ್ರ ಓಕೆ ನಮಸ್ತೆ ಹೌದು ಓಕೆ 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 ಇಂಜಿನ್ ಸೀಸ್ ಆಯ್ತು ಒಂದು ಇಂಜಿನ್ ಸೀಸ್ ಆಯ್ತು 125 ಕಿಲೋಮೀಟರ್ ಟೋ ಮಾಡ್ಕೊಂಡ್ಬಂದ್ವಿ ಈಗ ಇಲ್ಲಿ ಆನ್ ಮಾಡಿದೆ ಗಾಡಿ ಹಾಂ ಇದು ಆಯಿಲ್ ಕಮ್ಮಿ ಇತ್ತು ಸೀಸ್ ಆಯ್ತು ಇಂಜಿನ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು